ಕುಡ್ಲ ಫಸ್ಟ್ ನ್ಯೂರೋ ಸಂಪರ್ಕಡ್ ಉಡುಪಿ ಜಿಲ್ಲೆದ ಕಾರ್ಕಳ ತಾಲೂಕದ ರಡ್ಡಿ ಜನಕ್ಕೆ ಕೊರೋನಾ ಸೋಂಕು ದೃಢ ಆತಂಡು ಆಂಡ ಮಕ್ಕಳು ಕುಡ್ಲ ಫಸ್ಟ್ ನ್ಯೂರೋ ಆಸ್ಪತ್ರೆಡ್ ಒಳರೋಗಿಯಾದ ದಾಖಲಾದಿದ್ದು ಕುಡ್ಲಡೆ ಕ್ವಾರಂಟೈನ್ ಎತ್ತಿನಿರ್ದಾತ್ರ ಅವು ದಕ್ಷಿಣ ಕನ್ನಡ ಜಿಲ್ಲೆದ ಸೋಂಕಿತರನ ಪಟ್ಟಿಗೆ ಪಿರ ರಡ್ಡು ಹೆಚ್ಚ ಸೇರ್ಪಡೆ ಆಪಣು ಪಡೆದು ತೆರೆದು ಬೈತಂಡು ಇಡೆಗೆ ಫಸ್ಟ್ ನ್ಯೂರೋ ಸಂಪರ್ಕದ ಕೂಡ ರಡ್ಡು ಕೊರೋನಾ ಸೋಂಕು ಹೆಚ್ಚಾತಂಡು ಅಂಗಾರೆ ಬಯ್ಯ ಮುಟ್ಟದ ಕೊರೋನಾ ಪರೀಕ್ಷೆದ ವರದಿಡು ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ರಡ್ಡು ಸೋಂಕು ಪ್ರಕರಣ ಹೆಚ್ಚಾತಂಡು ಫಸ್ಟ್ ನ್ಯೂರೋ ಸಂಪರ್ಕದ ಉಡುಪಿ ಜಿಲ್ಲೆದ ಕಾರ್ಕಳ ತಾಲೂಕುದ 5 ವರ್ಷ ಪ್ರಾಯದ ಪೊಂಜೋ ಬೊಕ್ಕ ಆರನ ಸಂಪರ್ಕದ ಇತ್ತಿನ ಆಂಜೋ ಕೊರೋನಾ ಸೋಂಕಿತಿರು ಮೊಕ್ಲು ಉಡುಪಿ ಜಿಲ್ಲೆಗೆ ಸೇರ್ನಕ್ಲು ಆಂಡಲ ಫಸ್ಟ್ ನ್ಯೂರೋ ಸಂಪರ್ಕದ ದಾತ್ರ ಕುಡ್ಲಡೆ ಕ್ವಾರಂಟೈನ್ ಇತ್ತಿರು ಅಂಚಾದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸೋಂಕಿತಿರ್ನ ಪಟ್ಟಿಗೆ ರಡ್ಡು ಹೆಚ್ಚ ಸೇರ್ಪಡೆ ಆಯಲಕ ಆತಂಡು ಒಂಜಿ ಮೇಟ್ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಅಂತರ್ ಜಿಲ್ಲೆದ ಸಂಚಾರಗ್ ಅಂಗಾರೆರ್ದು ಅವಕಾಶ ಮುಕ್ತ ಉಂಡು ನನಂಜಿ ಮೇಯರ್ದು ಫಸ್ಟ್ ನ್ಯೂರೋ ಸಂಪರ್ಕದ ಕೊರೋನಾ ಸೋಂಕು ಜಿಲ್ಲೆದ ಗಡಿ ದಾಟದ ವಿಸ್ತರಣೆ ಆವೊಂದುಂಡು ಕೊರೋನಾ ಪರೋಡಾಂಡ ಸಂಪರ್ಕನೆ ಸೇತು ಅಂಚಾದು ಸದ್ಯದ ಪರಿಹಾರ ಸಂಪರ್ಕ ಸೇತುನೆ ತುಂಡರಿಸಾವನವು ಮಾಸ್ಕ್ ಪಾಡ್ಲೆ ಅಂತರ ಕಾಪುಲೆ ಅವಿತ ಒಟ್ಟಿಗೆ ಒವ್ವೇ ರೀತಿದ ಶೀತ ಜ್ವರ ಉಸಿರಾಟದ ತೊಂದರೆ ಇತ್ತಂಡ ಫೀವರ್ ಕ್ಲಿನಿಕ್ಡ್ ಪರೀಕ್ಷೆಗೊಳಗಾಲೆ ಪರೀಕ್ಷೆ ಮಲ್ಪಾಯರೆ ಪೋಡಿದು ದೆಂಗಾ ದಿಪ್ನೆಟ್ ಅಪಾಯ ಹೆಚ್ಚಿಗೆ ಧೈರ್ಯಡು ಪರೀಕ್ಷೆ ಎದುರಿಸಾಂಡ ಮಾತಾರೇತಿಡ್ಲ ಮಲ್ಲ ನೆಮ್ಮದಿ ಕರ್ನಾಟಕ ಸರ್ಕಾರದ ಅಪೇಕ್ಷದ ಮಿತ್ತು ರೈಲ್ವೆ ಇಲಾಖೆದ ಮೈಸೂರು ವಿಭಾಗದ ಕಬಕ ಪುತ್ತೂರುರ್ದು ಬಿಹಾರಗ ಪಿದಡಿನ ಶ್ರಮಿಕ್ ವಿಶೇಷ ರೈಲುಡು 1428 ಜನ ವಲಸೆ ಕಾರ್ಮಿಕರು ಅಂಗಾರೆ ಊರುಗು ಪಿದಡ್ತಿರು ಕುಡ್ಲ ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣಗ ದುಬೈರ್ದು 95 ಜನ ಆಂಜನಕ್ಲು 81 ಜನ ಪೊಂಜನಕ್ಲು 38 ಜನ ಬಂಜಿನ ಪೊಂಜೋಲು ವೈದ್ಯಕೀಯ ತೀವ್ರ ನಿಗಾ ಘಟಕಡುಪ್ಪುನ 16 ಜನ ಇಂಚ ಒಟ್ಟು 176 ಜನ ಪ್ರಯಾಣಿಕರು ಬತ್ತಿರು ಮೊಕ್ಲಿನ ವೈದ್ಯಕೀಯ ತಪಾಸಣೆ ನಡಪಾದ ಜಿಲ್ಲಾಡಳಿತ ವ್ಯವಸ್ಥೆ ಮಲ್ತಿನ ಕ್ವಾರಂಟೈನ್ ಕೇಂದ್ರಗಳಿಗೆ ಜಿಲ್ಲಾಡಳಿತನೇ ವಾಹನದ ಮೂಲಕ ಲೆತಂದು ಪೋಪುನ ವ್ಯವಸ್ಥೆ ಮಲ್ತದಂಡು